ಮಾತೆರೆಗಳ ನಮಸ್ಕಾರ. ಮಾತೆರೆಗಳ ನಮಸ್ಕಾರ. ದಾನದಿಂದ ಬಣ್ಣ ಸ್ವಲ್ಪ ಒಂಜಿ 200 ಜಂತ ಅಂದಾಗಿ ಅಟ್ಟಾಣೆ ಮಲ್ತ ಒಂದು ಮೊಳಸಲ ಇಂಜಾದು ಪುನಗ ಭಟ್ರಗಳು ಬರ್ತದೆ ಅಡಿಗೆ ಮಲ್ಪುನು. ಆ ಅಡಿಗೆ ಐಕ್ ಒಂಜಿ ಐಟಮ್ ಉಂಡು 10 ಬಗೆತ್ತ ಕಜಿಪು ಎಂಚ ಅಡಿಗೆ ಮಲ್ದು ಇಂಚ ಪಲ್ಯ ಕಜಿಪು ಪೂರ ಮಲ್ಪೇರ ಬಂಡದು 5 ನಿಕ್ಲು ತೂದು ಆಯ್ತಾ. ವಿಡಿಯೋ ರೈಸ್ ಸಾಲೆ ಬಂದು ಗಂಜಿ ವಿಡಿಯೋ ಫುಲ್ ತೂಲೆ ವೆರಿ ಟೇಸ್ಟಿ ಐಟಮ್ ಉಂಡು. ಒಂದು ವಿಷ ಚುಚ್ಚುನಿಗೆ ಪಂಡರತೆ ಮತ್ತು ಜೋಕುಲು ಕೆಲವು ಕೋಡಿಡು ಈ ಬ್ಯಾರದ ಬಿತ್ತು ನೀವು ಮರ ಬ್ಯಾರದ ಬಿತ್ತು ಪಂಡ ನಮ್ಮ ಬ್ಯಾರದ ಬಿತ್ತು ನೋಡು ಮಲ್ಲ ಮರ ಆಪಣ ಇಟ್ಟು ಕಡಲೆ ತಲೆಗೆ ಕಾಯ ಅಂದು ಆ ಜೋಕುಲು ತತ್ತು ಕಡಲೆ ಬಂಡದ ತಿನ್ಕು ಏನು ಕಕ್ಕ ಮಾಡಲ್ಲ ಅವು ಈ ಕುಂಬಳದ ನೀರು ಕೊರ್ನೆ ಹೆಂಡ ಅಂದು ಐಟು ಹೋಗು ಕಕ್ಕದ ಹೋಗು ಈ ಬೂದು ಗುಂಬಳ ಬಂದು ಪವತೆ ಆಯ್ತಾ ನೀರು ಬರ್ಪಂಡ ನೀರು ಜ್ಯೂಸ್ ಮಾಡ್ತದೆ ಬರ್ಪಂಡು ಗ್ಯಾಸ್ಟ್ರಿಕ್ಲ ಬರ್ಪೇರತ್ತೆ ಗ್ಯಾಸ್ಟ್ರಿಕ್ಲ ಆಪು ಕುಂಬಳದ ನೀರು ಇಕ್ಕಲ ವಿಷ ಕಕ್ಕ ಎಫೆಕ್ಟಿಜಿ ವಿಷ ಕಕ್ಕ ತುಂಬ ಹೆಚ್ಚದವೇ ಒಂದು ಪೇಂಟಿಗೆ ಹೋಗಿ ಜನ ಡಾಕ್ಟರ್ ನಾಲ್ಕು ಹೋಗಿ ವಿಷ ಅವು ತಿಂದು ವಿಷದ ಐಟಮ್ ತಿಂದ ಈ ಉಚ್ಚು ಕುಚ್ಚಿನಾಗ ಪೂರ ಹಾಕುಜಿ ತಿಂದ ಒಂದು ಬಂದರು ಬಿಳಿ ರಕ್ತ ಕಣದ ಅದನ್ನು ಹೆಚ್ಚಾಗಿ ಪಪ್ಪಾಯಿ ಗಿಡ ಉಂಟದ ಆಯ್ತು ಹಿರೆತ್ತ ಹಿರೆಯನ್ನು ಎತ್ತಿದ್ದು ಗುದ್ದುದು ಆಯ್ತು ರಸ ಬರ್ತದೆ ಪಪ್ಪಾಯಿದ ಹಿರೇದು ಎತ್ತದು ಗುದ್ದುದು ರಸ ಆಯ್ತು ರಸ ಪರ್ದ ಒಂದು ಅರ್ಧ ಚಮಚದ ಪರ್ವ ಅಂದು ಪರಿಹಾರ ಪೂಜೆ ಭಯಂಕರ ಕೈ ಪರವೊಂದು ಇಪ್ಪಳು ಕಾಂಡೆ ಪ್ರತಿ ಒಂಜಿ ಕಾಂಡೆ ಪರ್ದ ಬಿಳಿ ರಕ್ತ ಕಣ ಜಾಸ್ತಿ ಆಪುಂಡು 2-3 ದಿನ ಪರ್ದೆ ಬಿಳಿ ರಕ್ತ ಕಣ ನೆಕ್ ಡೆಂಗಿಗೆ ಹೋಯ್ಕೆ ಡೆಂಗಿಗೂ ಅದೇ ನನ್ನ ಗ್ಯಾಸ್ಟ್ರಿಕ್ ದಂದು ಒಂಜಿ ಪಂಡರತ್ತೆ ಈಗ ಒಂಜಿ ಮರ್ದುಂಡು ಬಂದು ಗ್ಯಾಸ್ಟ್ರಿಕ್ ಪೊನ್ನಲಿಗೆ ತಪ್ಪು ಒಂದು ಬರ್ಕೊಂಡಿ ದೈ ಓ ಪೊನ್ನಲಿಗೆ ತಪ್ಪು ಬಂಡದೆ ಪೊನ್ನಲಿಗೆ ತಪ್ಪು ಆ ಎಲ್ಲ ಜೀರಿಗೆ ಎಲ್ಲ ಕಣದ ಗುದ್ದುದು ಗುದ್ದುದು ಆಯ್ತಾ ರಸ ಪರೋಡು ಬೊಂಡಗೆ ಪಡ್ದು ಬರ್ನಲ್ಲ ಇಂಚ ನೀರು
ಪೊನ್ನೊಲಿಗೆ ತಪ್ಪಲ ಜೀರಿಗೆ ಗುದ್ದುದು ಏನು ಪುಂಚಿದ ಪರ್ಪು ಪುಂಚಿದ ಬರ್ಪು ಓಕೆ ನೀರಿಗೆ ಪಾಡ್ದು ನೀರಿಗೆ ಪಾಡ್ದು ಈ ಬೊಂಡುಗೆ ಪಾಡ್ದಲ್ಲ ಗ್ಯಾಸ್ಟಿಕ್ ಗೆಡ್ಡೆ ಬಜಿ ಬರೋದು ಓಕೆ ಎಡ್ಡೆ ಹೆಚ್ಚಾದ ಜೀರಿಗೆನೇ ಎಡ್ಡೆ ಗ್ಯಾಸ್ಟ್ರಿಕ್ ಜೀರಿಗೆ ಕಷಾಯ ಮಂತು ಪರಂದ